ಸೊಲ್ಮೆಲು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ಹೋಟೆಲ್ ಉದ್ಯಮ ಕೈಗಾರಿಕೆ ಬರವು ಆರೋಗ್ಯ ಕ್ಷೇತ್ರ ಬೊಕ್ಕ ಸಮಾಜ ಸೇವೆಡು ಬಂಟ ಸಮಾಜ ಮಲ್ಲ ಕೊಡುಗೆ ಕೊಡ್ತುಂದು ಮಹಾರಾಷ್ಟ್ರದ ಮುಖ್ಯಮಂತ್ರಿ ದೇವೇಂದ್ರ ಫಡ್ನವೀಸ್ ಪಂತೆರು ಬೊಂಬೈಡು ನಡತಿನ ವಿಶ್ವ ಬಂಟೆರ್ನ ಸಮಾಗಮ ಸಮ್ಮೇಳನಡು ಪಾಲ್ದಿತ್ತೊಂದು ಆರ್ಪಾತಿರಿಯರು. ಜಾಗತಿಕ ಬಂಟೆರ್ನ ಸಂಗುಲಿನ ಒಕ್ಕೂಟದ ನೆಲೆಟ್ಟು ಒಕ್ಕೂಟದ ಗುರ್ಕಾರ್ಯರು ಐಕಳ ಹರೀಶ್ ಶೆಟ್ಟಿ ಗುರ್ಕಾರ್ಮೆಡು ಮಹಾರಾಷ್ಟ್ರದ ಬೊಂಬೈ ಬಂಟೆರ್ನ ಸಂಘದ ಜತೆ ಸೇರಿಗಡು ವಿಶ್ವ ಬಂಟೆರ್ನ ಸಮಾಗಮ ಸಮ್ಮೇಳನ ಶನಿವಾರ ಬೊಕ್ಕ ಐತಾರ 2 ದಿನ ನಡೆತಲು. ಬೊಂಬೈ ಕುರ್ಲದ ಶ್ರೀ ಮಹಾವಿಷ್ಣು ದೇವಸ್ಥಾನಡು ದುಂಬತ್ತ ಪ್ರಾರ್ಥನೆ ಮಲ್ತದು ಪೂಜೆ ಸಂದಾಯಿತ ಮಲ್ತಿರು. ದಡ್ಡಂಗಡಿ ಚೀಲೆಡ್ಕ ಶ್ರೀಮತಿ ಭವಾನಿ ದೇರಣ್ಣ ಶೆಟ್ಟಿ ವೇದಿಕೆಡು ಕಾರ್ಯಕ್ರಮ ನಡೆತಲು. ಐಕಳ ಹರೀಶ್ ಶೆಟ್ಟಿ ಮಹಾದಾನಿಲು ಕೂಳೂರು ಕನ್ಯಾಣ ಸದಾಶಿವ ಶೆಟ್ಟಿ ಡಾಕ್ಟರ್ ಕೊರಂಗಪಾಡಿ ಪ್ರಕಾಶ್ ಶೆಟ್ಟಿ ಬೊಂಬೈ ಬಂಟೆರ್ನ ಸಂಘದ ಗುರ್ಕಾರ್ಯರು ಪ್ರವೀಣ್ ಬೋಜಾ ಶೆಟ್ಟಿ ಇತ್ತದು ಕುದಿ ವಸಂತ ಶೆಟ್ಟಿ ನೆಂಪುದ ಧರ್ಮ ಚಾವಡಿ ಉದಿಪನ ಮಲ್ತಿರು. ತುಡರ್ ಬೊಲ್ಪು ಪೊತ್ತಾದು ವಿಶ್ವ ಬಂಟೆರ್ನ ಸಮಾಗಮ ಸಮ್ಮೇಳನ ಉದಿಪನ ಆಂಡು ಮಾತಿರ್ಲ ಒಟ್ಟಿಗಿತ್ತದು ದೈವಲಿನು ಸುಗಿತೊಂಡೆರು. ನವೀನ್ ಶೆಟ್ಟಿ ದೈವದ ಸುಗಿಪು ನಡಪಾದ ಕೊರಿಯರು. ಸಮ್ಮೇಳನದ ಬಾವುಟ ಏರಾದು ಬಂಟಗೀತೆ ಪಂಡೆರು. ஒரு ಎಡ್ಡೆ ಮಾಶ್ರಾದು ಲೇಖಕಿ ಸಾಹಿತಿಯಾದು ಮಲ್ಲ ಪುದರ್ ಪಡೆದು ಇಂಚಿಪ್ಪಾಗತಿನ ಕುದಿ ವಸಂತ ಶೆಟ್ಟಿನ ಬಗೆಟ್ ನೆಂಪದ ಕಾರ್ಯಕ್ರಮನು ಕದ್ರಾ ನವನೀತ ಶೆಟ್ಟಿ ನಡಪಾದ ಕೊರಿಯರು. ಉದಿಪ ನಡೆದು ಬೊಕ್ಕ ಬಂಟ ಸಮ್ಮೇಳನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡೆತಂಡು. ಮಹಾದಾನಿ ಕೂಳೂರು ಕನ್ಯಾಣ ಸದಾಶಿವ ಶೆಟ್ಟಿ ಮಹಾಸಾಧಕರು ಗುರುಕಿರಣ್ ಇಂಚ ಬೇತೆ ವಲಯದ ನಾಯಕರಿಗೂ ಐಕಳ ಹರೀಶ್ ಶೆಟ್ಟಿ ತಮ್ಮನದ ಮರ್ಯಾದೆ ಮಲ್ತಿರು. ಸದಾಶಿವ ಶೆಟ್ಟಿ ಪಾತಿರ್ದು ದೇಶಪಿದೈ ದೇಶದ ಬಂಟೆರು ಸೇರ್ದು ಎಂಕ್ ತಮ್ಮನ ಮಲ್ತಿದರು. ಬಾರಿ ಖುಷಿ ಆತಂಡು ಕುಡ್ಲಡು ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಮಲ್ಲ ಮಟ್ಟದ ಸಮ್ಮನ ಮಲ್ತದಿತ್ತಂಡು. ಮಾತ್ರೆಗ್ಲ ಸೊಲ್ಮೆ ಸಂದಾವೆ ಹರೀಶ್ ಶೆಟ್ಟಿ ಸಂಘಟಕಿರಾದು ನಂಕ್ ತಿಗದಿನವು ಮಲ್ಲ ಭಾಗ್ಯ ಅರೆನ ಸಂಘಟನಾ ಶಕ್ತಿ ನಂಕ್ ಮಲ್ಲ ಶಕ್ತಿ ಆಜು ವರ್ಷದಿಂದ ಸಂಘನು ಮಲ್ಲ ಮಟ್ಟುಡು ಮುಲೆಪಾದರಂದು ಪಂಡಿರು. ಮಹಾರಾಷ್ಟ್ರದ ಹೊಸ ಮುಖ್ಯಮಂತ್ರಿ ದೇವೇಂದ್ರ ಫಡ್ನವೀಸ್ ಮಲ್ಲ ಬಿನ್ನೆರಾದು ಸಮ್ಮೇಳನಗೂ ಬತ್ತು ಸೇರಿಯರು. ಅರೆಗು ಈ ಪೊರ್ತುಡು ಮರ್ಯಾದಿ ಸಂದಾಯಿತ ಮಲ್ತೆರು. ದೇವೇಂದ್ರ ಫಡ್ನವೀಸ್ ಪಾತೆರ್ದು ಬಂಟೆರು ಕ್ರಿಯಾಶೀಲ ಗಟ್ಟಿಮುಟ್ಟದ ಸಮಾಜ ನಿಕ್ಲಿನ ಮಾತಾಶೀರ್ವಾದಡು ಈ ರಾಜ್ಯದ ಅಧಿಕಾರ ಬೈದಲು. ಹೋಟೆಲ್ ಉದ್ಯಮ ಮಾತ್ರತ್ತು ಸಮಾಜದ ಪ್ರತಿಯೊಂದು ವಿಭಾಗಲಿಡು ಬಂಟೆರ್ನ ಕೊಡುಗೆ ಉಂಡು. ಕೈಗಾರಿಕೆ ಶಿಕ್ಷಣ ಆರೋಗ್ಯ ಸಮಾಜ ಸೇವೆ ರಾಜಕಾರಣ ಇಂಚ ಎಡ್ಡೆ ಕಾರ್ಯ ಮಲ್ತದರಂದು ಮುಖ್ಯಮಂತ್ರಿ ದೇವೇಂದ್ರರು ಪುಗಾರಿಯರು. ಗೋಪಾಲ ಶೆಟ್ಟಿ ಪ್ರವೀಣ್ ಶೆಟ್ಟಿ ವಕ್ಪಾಡಿ ದೇವಿ ಪ್ರಸಾದ್ ಶೆಟ್ಟಿ ಬಿಳಪು ಒಡಿಪ್ಪು ವೆಜ್ ರೆಸ್ಟೋರೆಂಟ್ ದ ಅಶೋಕ್ ಶೆಟ್ಟಿ ವಸಂತ ಶೆಟ್ಟಿ ವಾಮದ ಪದವು ಬಂಟೆರ್ನ ಸಂಘದ ಪ್ರಜ್ವಲ್ ಶೆಟ್ಟಿ ಗುರುಪುರ ಬಂಟೆರ್ನ ಮಾತೃ ಸಂಘದ ಸುದರ್ಶನ್ ಶೆಟ್ಟಿ ಉದಯ್ ಶೆಟ್ಟಿ ಭಾಸ್ಕರ್ ಶೆಟ್ಟಿ ಇನ್ನ ಚಿನ್ನರ ಬಿಂಬದ ಪ್ರಕಾಶ್ ಶೆಟ್ಟಿ ಇಂಚ ಬೇತೆ ಊರುಲಿನ ಬಂಟೆರ್ನ ಸಂಘದ ನಾಯಕರು ಸಾಧಕರು ಪಾಲ್ದಿತ್ತೊಂಡಿರು. ವಿಶ್ವದಾದ್ಯಂತ ಊರ್ದ ಮಲ್ಲ ಮಹಾಮಲ್ಲ ಬಂಟೇರು ಬೊಂಬೈದ ಬಂಟೇರು ದೇಶದಾದ್ಯಂತ ಪ್ರಪಂಚದಾದ್ಯಂತ ಅಮೇರಿಕದ್ದು ಬೈದೇರು ಮಹಾಸಭೆ ಸೇರ್ದಂಡು ಬಂಟೇರ್ನ ಮಾತೆರ್ಲ ಸೇರ್ದಿನಿ ಈತೊಂಜಿ ವಿಶೇಷವಾಯಿನ ಒಂಜಿ ಗೌರವ ಸನ್ಮಾನ ಎಂಕ್ ಮಲ್ತಾರೆ ಐಕ್ ಎಂಚಿನ ಉತ್ತರ ಕೊರಡೊಂದು ಎಂಕ್ ಗೊತ್ತುಜ್ಜಿ. ದಟ್ ಈಸ್ ಮೈ ಫೀಲಿಂಗ್. ಮತ್ತು ಖುಷಿ ಆದುಂಡು ಇಂಚೋಗು ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ದ ಒಂಜಿ ಸನ್ಮಾನ ಎಂಕ್ ಊರುಡಾತನು. ಹರೀಶ್ ಅಣ್ಣನ ಬಗ್ಗೆ ಪನ್ಪುಂದಾಂಡ ಅವು ದಾದ ಪನ್ನೊಂದು ಹಿಂಗೆ ಗೊತ್ತಾಪುಜಿ ಅಂಚಿನ ಒಂಜಿ ಸಂಘಟಕ್ಕೆ ನಮ್ಮ ಇಡೀ ಬಂಟ ಸಮಾಜ ಜಗತ್ತಿಗೆ ನಮ್ಮಂಡ ನಮ್ಮ ಭಾಗ್ಯ ಅಂದಿ ಅನ್ಮನ್ಪೆ ಆನೊಂಜಿ ಸಂಘಟನಾತ್ಮಕವಾಯಿನ ಒಂಜಿ ಶಕ್ತಿ ಅವು ಇಡೀ ಬಂಟ ಸಮಾಜಕ್ಕೆ ಒಂಜಿ ಸೊತ್ತು ನೋಡ್ಬೆ ನಾನು ಒಂಜಿ ಆಜಿ ವರ್ಷದಿಂಚಿ ನಿರಂತರವಾದ ಎರಗಲ ಗೊತ್ತಿಚ್ಚಂದನಂಚಿನ ಒಂಜಿ ಜಾಗತಿಕ ಬಂಟರ ಸಂಘ ನೀನು ಈ ಲೆವೆಲ್ಗೆ ಹೊರತದು ಅಂತ ಅಂಡ ಐಕ ಕಾರಣ ऐकळा हरीश शेट्टी मुखारना तांडादाखलं. बंट समाजामध्ये जेव्हा जेव्हा मी येतो मला आपला उत्साह पाहिल्यानंतर अतिशय प्रफुल्लित वाटतं. खरं म्हणजे आपल्यामध्ये आल्यानंतर मला नेहमीच स्वतःच्या घरी आल्यासारखं वाटतं. अशा प्रकारचं प्रेम हे तुमच्या माध्यमातून आम्हाला मिळतं आणि मी
मला हे माहिती आहे की आपण सगळे आमच्यासारखे राष्ट्रीय विचाराचे लोक आहात आणि सातत्याने तुमचा आशीर्वाद. पण आज आपला समाज हा केवळ हॉटेल व्यवसायापुरतं मर्यादित राहिला नाही, तर समाजाच्या सर्व क्षेत्रांमध्ये अतिशय उत्तम काम आपल्या समाजाच्या माध्यमातून आज करण्यात आलेलं आहे. चांगले डॉक्टर्स आहेत, चांगले इंजिनियर्स आहेत, चांगले खेळाडू आहेत, चांगले कलावंत आहेत, राजकारणी तर आहेतच आहेत. त्याच्यामुळे समाजातलं असं कुठलं क्षेत्र नाही की ज्या क्षेत्रामध्ये आमच्या बंट समाजाने उत्तम कार्य केलेलं नाही. ಜವಂತಿವರ್ತಿಗೂ ಸಹಾಯ ಮಲ್ಪರೆ ಬತ್ತಿನ ಬೇತೆ ಧರ್ಮದ ಜವಡೆವರಿ ಪುಂಜೋನ ಅಕಲ್ ತಪ್ಪಾದ ಅತ್ಯಾಚಾರ ನಡಪಾಯಿನ ಸಂಗತಿ ಕುಡ್ಲಡು ನಡೆಸಿದ್ದು ಆರೋಪಿ ಮೊಹಮ್ಮದ್ ಶಫೀನ್ ಬಂಧನಗೂ ಲುಕ್ಔಟ್ ನೋಟಿಸ್ ಜಾರಿ ಮಲ್ತದನೆಂದು ಕುಡ್ಲಾ ಪೊಲೀಸ್ ಕಮಿಷನರ್ ಅನುಪಮ್ ಅಗರ್ವಾಲ್ ಪಂತಿರು. ಕುಡ್ಲಾ ನಗರ ಪೊಲೀಸ್ ಕಮಿಷನರ್ ಅನುಪಮ್ ಅಗರ್ವಾಲ್ ಕುಡ್ಲಡ್ ಸುದ್ದಿ ಕುಟ್ಟಡು ಪಾತಿರ್ದು ಕುಡ್ಲಡ್ ಜವಂತಿವರ್ತಿಗೂ ಸಹಾಯ ಮಲ್ಪರೆ ಬತ್ತಿನ ಬೇತೆ ಧರ್ಮದ ಜವಣಿವರಿ ಪೊಂಜೋನ ಅಕಲ್ ತಪ್ಪಾದ ಅತ್ಯಾಚಾರ ನಡಪಾದ ಪದ್ರಾಡಾತೆ ಆರೋಪಿ ಮೊಹಮ್ಮದ್ ಶಫೀನ್ ಪನ್ಪುನಾಯನ್ ಬಂಧನಗೂ ಲುಕ್ಔಟ್ ನೋಟಿಸ್ ಜಾರಿ ಮಲ್ತದಂಡು. ಜುಲೈ 21ಕ್ಕೆ ಜವಂದಿನ ಕಾರು ಕದ್ರಿಡ್ ಹಾಳಾದುಂತುದಿತ್ತಂಡು. ಅವೇ ಮಾರ್ಗುಡು ಬೈಕಡ್ ಬರೊಂದಿತ್ತಿನ ಮೊಹಮ್ಮದ್ ಶಫೀನ್ ಪನ್ಪುನಾಯೆ ಕಾರನ್ನು ರಿಪೇರಿ ಮಲ್ತದಿತ್ತೆ. 5 ಬೊಕ್ಕ ಪೊಂಜೋನು ಅವೇ ಕಾರ್ಡ್ ಅಪಾರ್ಟ್ಮೆಂಟ್ಗೆ ಬುಡ್ದು ಬೈದೆ. ಅಪಗ ಅರಿನ ಫೋನ್ ನಂಬರ್ ಅದಿತ್ತೊಂದೆಂದು ಪಂಡಿರು. ಜವಂದಿ ಅಪಾರ್ಟ್ಮೆಂಟ್ ಒರ್ತಿ ಐತದು. ಆಗಸ್ಟ್ 1ಕ್ಕೆ ಫ್ರಿಡ್ಜ್ ಹಾಳಾದ ಸಾಯಗ ಮೊಹಮ್ಮದ್ ಶಫೀನ್ ಫೋನ್ ಮಲ್ತದೇರು. ಆಯೆ ರಿಪೇರಿ ದಾಯನು ಲಿಪ್ಪಡಾದ ರಿಪೇರಿ ಮಲ್ಪಾದ ಕಡಪುಡ್ದೆ. ಅವೇ ದಿನ ಪಿರಬತ್ತಿನ ಜವಂದಿಗೂ ಜ್ಯೂಸು ಪರಂದು ಕೊಡ್ತೆ. ಅವಿಟ್ಟು ಅಮಲ್ ವಸ್ತು ಬೆರಕೆ ಮಲ್ತದಿತ್ತಿನ ಅವರ ಪೊಂಜೋಗು ಅಕಲ್ ತತ್ತದಂಡು. ಅಪಗ ಆಯೆ ಅತ್ಯಾಚಾರ ಮಲ್ತದು ಐತ ವಿಡಿಯೋ ಮಲ್ತದು ನನ್ನ ಏಪಲ ಸಾಕಾರ ಕೊರಡು ಉಂದು ಇಜಿಂಡ ವಿಡಿಯೋ ಸುದ್ದಿ ಮಲ್ಪಾವೆ ಅಂದು ಪೋಡಿಪಾದೆ. 5 ಬೊಕ್ಕ ಆಯನ ಅಣ್ಣೆ ಮೊಹಮ್ಮದ್ ಶಿಯಾಬ್ ಇಲ್ಲಡೆ ಬತ್ತದು ಅತ್ಯಾಚಾರಕ್ಕೂ ಪ್ರಯತ್ನ ಮಲ್ತದೆ. ಅಪಗ ಜವಂದಿ ತಪ್ಪಾದಿರು. ಇಲ್ಲಡಿತ್ತಿನ 62,000 ರೂಪಾಯಿ ರಟ್ಟಾದೆ. 5 ಬೊಕ್ಕ ಅಣ್ಣಮೆ ಕೆಪಿದೆ ದೇಶಗೂ ಪದ್ರಾಡಾತೇರು. ಇತ್ತೆ ಜವಂದಿ ಕದ್ರಾ ಪೊಲೀಸ್ ಸ್ಟೇಷನ್ಗೂ ದೂರು ಕೊಡ್ದಿತ್ತದು. ಆರೋಪಿಯನ್ನು ಪತ್ತರೆ ಲುಕ್ಔಟ್ ನೋಟಿಸ್ ಜಾರಿ ಮಲ್ತದೇರೆಂದು ಪೊಲೀಸ್ ಕಮಿಷನರ್ ಅನುಪಮ್ ಅಗರ್ವಾಲ್ ಪಂತೆರು. ಸುಮಾರು ಒಂದು ಜುಲೈ ತಿಂಗಳಲ್ಲಿ ಅವಳು ಒಂದು ಕಾರಿಂದ ತಮ್ಮ ಮನೆ ಕಡೆ ಹೋಗ್ತಾ ಇದ್ರು. ಆ ಸಮಯದಲ್ಲಿ ಮಧ್ಯದಲ್ಲಿ ಕಾರ್ ಕೆಟ್ಟು ಹೋಯಿತು. ಬ್ಯಾಕ್ ಸೈಡಿಂದ ಯಾರೋ ಬೈಕ್ ಮೇಲೆ ಬರ್ತಾಯಿದ್ರು. ಆವಾಗ ಅವ್ನು ನಾನು ಹೆಲ್ಪ್ ಮಾಡ್ತೀನಿ, ನಾನು ನಿಮ್ಮ ಕಾರ್ ಸರಿ ಮಾಡಿ ಕೊಡ್ತೀನಿ, ಐ ವಿಲ್ ಡ್ರಾಪ್ ಯು ಅಂತ ಹೇಳಿ ಹುಡುಗಿಗೆ ತಮ್ಮ ಮನೆಗೆ ಡ್ರಾಪ್ ಮಾಡಿದ್ದಾರೆ. ಆವಾಗ ಹೆಸರು ಮತ್ತು ಮೊಬೈಲ್ ನಂಬರ್ ಎಕ್ಸ್ಚೇಂಜ್ ಆಯಿತು. ನಂತರ ಅವರು ಮೆಸೇಜ್ ಮಾಡಿ ಮಾರನೇ ದಿವಸ ಕಾರು ಮನೆಗೆ ತಂದು ಕೊಟ್ಟರು. ಆವಾಗ ಸ್ವಲ್ಪ ಪರಿಚಯ ಆಗಿದೆ. ನಂತರ ಕೆಲವು ದಿವಸ ನಂತರ ಮತ್ತೆ ಆ ಹುಡುಗಿದ ಮನೆಯಲ್ಲಿ ಒಂದು ಫ್ರಿಡ್ಜ್ ಗೇಟ್ ಆಗೋದು ಸನ್ನಿವೇಶ ಬಂದಿತ್ತು. ಆ ಸಮಯಕ್ಕೆ ಆ ಹುಡುಗ ಮೊಹಮ್ಮದ್ ಶಫೀನ್ ಅಂತ ಇವರು ಮನೆಗೆ ಬಂದಿದ್ದರು. ಆವಾಗ ಜ್ಯೂಸನ್ನು ಅವರು ತಂದಿದ್ದಾರೆ. ಸೊ ಹನ್ನೊಂದು ಮಹಿಳೆ ಪ್ರಕಾರ ಆ ಜ್ಯೂಸಲ್ಲಿ ಒಂದು ಬೇರೆ ಸಬ್ಸ್ಟೆನ್ಸನ್ನು ಅವರು ಮಿಕ್ಸ್ ಮಾಡಿಕೊಟ್ಟರು. ಆವಾಗ ಅವಳಿಗೆ ಪ್ರಜ್ಞೆ ಇರಲಿಲ್ಲ. ಪ್ರಜ್ಞೆಯಲ್ಲಿ ಇರುವಾಗ ಸಮಯದಲ್ಲಿ ಅವ್ರ ಜೊತೆಗೆ ಅವರು ಬಲಾತ್ಕಾರವಾಗಿ ಸಂಭೋಗ ಮಾಡಿದ್ದಾರೆ. ಆಮೇಲೆ ಅವ್ರದ್ದು ಒಂದು ವಿಡಿಯೋ ಮಾಡಿದ್ದಾರೆ. ಕುಡ್ಲದ ಸುಬ್ರಹ್ಮಣ್ಯ ದೇವೇರ್ನ ಕಾರ್ಣಿಕದ ಪುದರ್ ಪೋಯಿ ಕುಡುಪು ಅನಂತ ಪದ್ಮನಾಭ ದೇವಸ್ಥಾನುಡು ಷಷ್ಠಿ ಉಚ್ಚಯ ಬಾರಿ ಸಂಭ್ರಮಡು ನಡೆತಂಡು. ಕೊಪ್ಪರಿಗೆ ದೀದು ಸುರುವಾಯಿನ ಜಾತ್ರೆಡು ಶನಿವಾರ ಬ್ರಹ್ಮತೇರು ನಡಪಾದಿತ್ತೆರು. ತುಳುನಾಡ್ದ ಸುಬ್ರಹ್ಮಣ್ಯ ದೇವೇರ್ನ ಬೊಕ್ಕ ನಾಗಾರಾಧನೆದ ಮಾಮಲ್ಲ ಪುಣ್ಯ ಕ್ಷೇತ್ರ ಕುಡ್ಲದ ಕುಡುಪು ಶ್ರೀ ಅನಂತ ಪದ್ಮನಾಭ ದೇವಸ್ಥಾನುಡು ಷಷ್ಠಿ ಉಚ್ಚಯ ಬಾರಿ ಸಂಭ್ರಮಡು ನಡೆತಂಡು. ಷಷ್ಠಿ ಉಚ್ಚಯದ ದಿನ ಕಾಂಡಿಡ್ದೆ ಬಾರಿ ಜನ ಊರ ಪರವೂರ ಭಕ್ತರು ಕ್ಷೇತ್ರಗೂ ಬತ್ತದು ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮಗಳು ಪಾಲ್ದೆ ತಂದು ಪರಕೆ ಪಾಡ್ದು ಸೇವೆ ಸಂದಾಯಿತ ಮಲ್ತೆರು. ಪುಲ್ಯಕಾಂಡದ ಪೂಜೆ, ನವಕ ಪ್ರಧಾನ ಹೋಮ, ನವಕ ಕಲಶಾಭಿಷೇಕ, ಅನಂತ ಪದ್ಮನಾಭ ದೇವರಿಗೆ ಪಂಚಾಮೃತ ಅಭಿಷೇಕ ನಡೆತಂಡು. ದೇವರಿಗೂ ವಿಶೇಷ ಸಿಂಗಾರ ಮಲ್ತದು ಷಷ್ಠಿ ಪೂಜೆ ಕರಿತೆರು. ಷಷ್ಠಿ ತೇರು ಬಾರಿ ಸಂಭ್ರಮಡು ನಡೆತಂಡು. ಊರು ಪರವೂರ ಭಕ್ತರು ಸೇರ್ದು ತೇರು ಇತ್ತೆರು. ಕ್ಷೇತ್ರದ ಕೃಷ್ಣರಾಜ ತಂತ್ರಿ ಬೊಕ್ಕ ಮುಕ್ತೇಸರರು ವಾಸುದೇವರಾವ್ ಕುಡುಪು ನಮ್ಮ ಕುಡ್ಲ ಚಾನಲ್ ದೊಟ್ಟುಗು ಪಾತಿರ್ದು ದೇವಸ್ಥಾನದ ವಿಶೇಷತೆ ಬೊಕ್ಕ ಷಷ್ಠಿ ಉಚ್ಚಯದ ಮಹತ್ವವನ್ನು ತೆರಿಪಾಯಿರು. ಭಕ್ತರ ಪಾತಿರ್ದು ನಮ್ಮ ನಕ್ಲಿಗೆ ಇಂಬು ಉಂಡೇ ಉಂಡೋ ಎಂಕುಲು ಎಲ್ಲಿಯ ಪ್ರಾಯದಿಂಚ ಇಡೆಗೆ ಬರೊಂದುಲ್ಲ. ಕುಡುಪು ಕ್ಷೇತ್ರದ ದೇವರನ ಅನುಗ್ರಹಟು ಎಂಕ್ಲೆಗ್ ಎಡ್ಡೆ ಆತನೊಂದು ಪಂಡೇರು. ಭಕ್ತರು ದೇವರಿಗೂ ಪೂ, ಪಿಂಗಾರ, ಬೊಂಡ, ಫಲವಸ್ತುಲೇನು ಅರ್ಪಣೆ ಮಲ್ತೆರು. ಬೊಳ್ಳಿದ ಸೊತ್ತುಲೇನು ಪರಕೆ ಸಂದಾಯಿತ ಮಲ್ತೆರು. ಶಾಸಕರು ಡಾಕ್ಟರ್ ಭರತ್ ಶೆಟ್ಟಿ, ಕುಡ್ಲ ಮಹಾನಗರ ಪಾಲಿಕೆ ಸದಸ್ಯರು ದೇವರನ ಇಂಬು ನಟ್ಟುಂಡೆರು.
ಕುಡುಪು ದೇವಸ್ಥಾನದ ಕಾರ್ಯತ್ವವನ್ನಾಧಿಕಾರಿ ಪ್ರವೀಣ್, ಆನುವಂಶಿಕ ಆಡಳಿತ ಮುಕ್ತೇಸರರು ಕುಡುಪು ನರಸಿಂಹ ತಂತ್ರಿ, ಆನುವಂಶಿಕ ಮುಕ್ತೇಸರರು ಬೊಕ್ಕ ಪವಿತ್ರ ಪಾಣಿ ಕೆ ಬಾಲಕೃಷ್ಣ ಕಾರಂತ, ಆನುವಂಶಿಕ ಮುಕ್ತೇಸರರು ಬೊಕ್ಕ ಆನುವಂಶಿಕ ಪೂಜೆ ಮಲ್ಪನ ಕೆ ಮನೋಹರ್ ಭಟ್, ಮುಕ್ತೇಸರರು ಭಾಸ್ಕರ್ ಕೆ ಸುಜನ್ ದಾಸ್ ಕುಡುಪು ಈ ಪೊರ್ತುಡಿತ್ತರು. ಮಾರ್ಗಶೀರ್ಷ ಮಾಸದ ಶುಕ್ಲ ಪಕ್ಷದ ಷಷ್ಠಿ ತಿಥಿಗೆ ಸುಬ್ರಹ್ಮಣ್ಯ ಷಷ್ಠಿ ಅಥವಾ ಚಂಪಾಷಷ್ಠಿ ಅಂತ ಹೆಸರುಂಟು. ಆ ದಿವಸ ಉಡುಪು ಕ್ಷೇತ್ರದಲ್ಲಿ ವಿಶೇಷವಾದಂತಹ ದೇವರಿಗೆ ಬ್ರಹ್ಮರಥೋತ್ಸವ ನಡೆಯುತ್ತದೆ. ಆದ್ದರಿಂದ ಈ ಕ್ಷೇತ್ರದಲ್ಲಿ ನಡೆಯತಕ್ಕಂತಹ ಬ್ರಹ್ಮರಥೋತ್ಸವ ಅತ್ಯಂತ ಪ್ರಮುಖವಾದದ್ದು. ಅನೇಕ ಭಕ್ತಾದಿಗಳು ಕ್ಷೇತ್ರಕ್ಕೆ ಆಗಮಿಸಿ ರಥಸ್ಥನಾದಂತಹ ದೇವರನ್ನು ಕಂಡು ಕೃತಾರ್ಥರಾಗ್ತಾರೆ. ಶ್ರೀ ಕ್ಷೇತ್ರ ಉಡುಪಿನಲ್ಲಿ 3 ಉತ್ಸವಗಳು ನಡೀತದೆ. ವಿಶೇಷವಾಗಿ ಸುಬ್ರಹ್ಮಣ್ಯ ಷಷ್ಠಿ ಮಹೋತ್ಸವ, ನಂತರ ಧನುರ್ಮಾಸದ ಹುಣ್ಣಿಮೆ ಸಮಯದಲ್ಲಿ ನಡೆಯುವಂತಹ ಧ್ವಜಾರೋಹಣಾದಿ ಮತ್ತು ಗಿರಿಷಷ್ಠಿ ಉತ್ಸವ, ಹಾಗೆ 3 ಉತ್ಸವಗಳು ನಡೆಯತಕ್ಕಂತಹ ಒಂದು ಅಪೂರ್ವವಾದಂತಹ ಕ್ಷೇತ್ರ. ಅದರಲ್ಲಿ ಷಷ್ಠಿ ಮಹೋತ್ಸವಕ್ಕೆ ಪಾಡ್ಯ ತಿಥಿಯಂದು ಕೊಪ್ಪರಿಗೆ ಮುಹೂರ್ತ ಆಗಿ 7 ದಿವಸಗಳ ಉತ್ಸವ ನಡೆಯುತ್ತದೆ. ಅದರಲ್ಲಿ ಷಷ್ಠಿ ದಿವಸ ರಾಜಬೀದಿಯಲ್ಲಿ ರಥಬೀದಿಯಲ್ಲಿ ಶ್ರೀದೇವರಿಗೆ ಬ್ರಹ್ಮರಥೋತ್ಸವ ನಡೆದು ರಥೋತ್ಸವ ನಡೀತದೆ. ಅಂತಹ ಪುಣ್ಯ ದಿವಸ ಇವತ್ತು ಒದಗಿ ಬಂದಿದೆ. ಸುಬ್ರಹ್ಮಣ್ಯ ಷಷ್ಠಿಯ ಪುಣ್ಯ ದಿವಸದಂದು ದೇವರಿಗೆ ನಿತ್ಯ ಪೂಜೆ ಮಹಾಪೂಜೆಗಳೆಲ್ಲ ನಡೆದು ತದನಂತರ ದೇವರ ಉತ್ಸವ ಮೂರ್ತಿ ಬಲಿ ಹೊರಟು ರಥಬೀದಿಯಲ್ಲಿ ದೇವರ ರಥಾರೋಹಣ ನಡೆದು ರಥೋತ್ಸವ ನಡೀತದೆ. ಈ ಕ್ಷೇತ್ರದಲ್ಲಿ ಅನೇಕ ಭಕ್ತರು ದೇವರಿಗೆ ಬೇರೆ ಬೇರೆ ರೀತಿಯ ಹರಕೆಗಳನ್ನು ಹೊತ್ತು ವಿಶೇಷವಾದಂಥ ಸನ್ನಿಧಾನದಲ್ಲಿ ಪ್ರಸಾದವನ್ನು ಪಡ್ಕೊಂಡು ಆ ಮೂಲಕ ಫಲಾಪೇಕ್ಷೆಯನ್ನು ಕೇಳಿದಾಗ ಫಲ ತಗೊಂಡು ಈ ಕ್ಷೇತ್ರಕ್ಕೆ ಬಂದು ಸೇವೆ ಕೊಟ್ಟಂಥ ಹಲವಾರು ಉದಾಹರಣೆಗಳಿವೆ. ಆಶ್ಲೇಷ ಬಲಿಯಿಂದ ಹಿಡ್ಕೊಂಡು ಈ ಕ್ಷೇತ್ರದಲ್ಲಿ ರಾತ್ರಿ ಹೂವಿನ ಪೂಜೆ ಅತ್ಯಂತ ಒಂದು ವಿಶೇಷವಾದಂಥ ಸೇವೆ. ಹಲವಾರು ಭಕ್ತರು ತನ್ಮೂಲಕ ಈ ಸೇವೆಯನ್ನು ಅರ್ಪಣೆ ಮಾಡಿಕೊಂಡು ಕೃತಾರ್ಥರಾದ್ದು ಇವತ್ತಿಗೂ ಅದೊಂದು ನಮಗೆ ತಿಳಿದಂಥ ಒಂದು ವಿಚಾರ. ಈ ಕ್ಷೇತ್ರ ಪರಮ ಪಾವನ ಸನ್ನಿಧಾನವಾದಂಥ ಕ್ಷೇತ್ರ. ಇಂತಹ ಪುಣ್ಯ ಕ್ಷೇತ್ರದಲ್ಲಿ ನಾವು ಸೇವೆ ಮಾಡುವುದು ಹೇಳಿದರೆ ಒಂದು ಭಾಗ್ಯವೇ ಸರಿ. ಅದು ನಮಗೆ ದೇವರು ಕೊಟ್ಟಂಥ ಭಾಗ್ಯ ಅಂತ ಹೇಳಿದರೆ ತಪ್ಪಾಗಲಿಕ್ಕಿಲ್ಲ. ಕೆಲವು ದೇವರನ್ನ ಹರಕೆಯನ್ನು ಸಂದ ಒಂದಿಲ್ಲ ಇತ್ತನ ದೇವಸ್ಥಾನಗಳಿಗೆ ಹೋದು ಪಟ್ಟ ಬರಕೇನು ಸಂದದು ಎನ್ನ ಸಂಸಾರವನ್ನು ಉದ್ಧಾರ ಮಲ್ಪಲೇನು ಪಟ್ಟದ ಕಾತೊಂದಿತ್ತನ ಅಂಚಿರ ಜೀವಂದು ನನಗೆಲ್ಲ ಕಾಪಾಡೊಂದು ಪಟ್ಟದು ಧರ್ಮಸ್ಥಳ ಮಂಜುನಾಥ ಸ್ವಾಮಿನ ಕೈತಾಡ್ಲ ಹೋದು ಅರೆಡಲ್ಲ ನಟ್ಟೊಂದು ಕುಳಿತರ ಗುಜ್ಜರಕೆದುಕು ಉಳಚರಂಡಿ ನೀರು ಒಲ್ತು ಸೇರುನೊಂದು ನಾಡ್ಪತ್ತದು ಅವಿನ ತಡಪ್ಪೆರ ಕ್ರಮದೆತ್ತನೊಂದು ಒತ್ತು ಮೇಯರ್ ಭಾನುಮತಿ ಪಂತೆರು ಜಪ್ಪು ಗುಜ್ಜರಕೆದು ಕೈತಲು ಬೋಳಾರ ಹಳೆಕೋಟೆ ಶ್ರೀ ಮಾರಿಯಮ್ಮ ಕರಸೇವಕಿರು ಸಂಘಟನೆ ದಕ್ಕಲು ನಡಪಾಯಿನ ಸಾರ್ವಜನಿಕ ಶ್ರೀ ಸತ್ಯನಾರಾಯಣ ಪೂಜೆದ ಪೊರ್ತುಡು ಆರ್ಪಾತಿರಿಯರು. ಕುಡ್ಲದ ಜಪ್ಪು ಗುಜ್ಜರಕೆದುತ್ತ ಶ್ರೀ ಮಾರಿಯಮ್ಮ ಕಟ್ಟೆ ಕೈತಲು ಬೋಳಾರ ಹಳೆಕೋಟೆ ಶ್ರೀ ಮಾರಿಯಮ್ಮ ಕರಸೇವಕಿರು ಸಂಘಟನೆ ದಾನಿಲಿಟ್ಟು 3ನೇ ವರ್ಷದ ಸಾರ್ವಜನಿಕ ಶ್ರೀ ಸತ್ಯನಾರಾಯಣ ಪೂಜೆ ನಡೆತನು. ವಾರ್ಡ್ದ ಮಹಾನಗರ ಪಾಲಿಕೆ ಸದಸ್ಯರು ಬೊಕ್ಕ ಒತ್ತು ಮೇಯರ್ ಭಾನುಮತಿ, ಮಾರಿಯಮ್ಮ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರ್ಕಾರ್ಯರು ಬಿ ಅಶೋಕ್ ಕುಮಾರ್, ದುಮ್ಮದ ಆಡಳಿತ ಮುಕ್ತೇಸರರು ಸೀತಾರಾಮಯ್ಯ ಬೊಕ್ಕ ಯತೀಶ್ ಅಡ್ಯಂತಾಯ, ಮುಕ್ತೇಸರರು ಸುಭಾಷ್ ಚಂದ್ರ ಕಾಂಚನ್ ಬೊಕ್ಕ ಭಾಸ್ಕರ್ ರಾವ್, ದುಮ್ಮದ ಮುಕ್ತೇಸರರು ವೇಣುಗೋಪಾಲ್ ಪುತ್ರನ್ ಬೊಕ್ಕ ಕೆಎಂ ಜಗದೀಶ್, ಸತೀಶ್ ಕುಮಾರ್ ಬೋಳಾರ ಪಾಲ್ದೆ ತಂದು ಕಾರ್ಯಕ್ರಮ ಉದ್ದೀಪನ ಮಲ್ತೆರು. ತುಂಬುದ ಆಡಳಿತ ಮುಕ್ತೇಸರರು ಸೀತಾರಾಮಯ್ಯ ಕಾರ್ಯಕ್ರಮದ ಬಗೆಟ್ ಮಾಹಿತಿ ಕೊಡ್ದು ದೇವಸ್ಥಾನೊಳಿನ ನಿರ್ಮಲ ಕಾತುನರೆ ಕರ ಸೇವಕರು ಮುಖ್ಯ ಪಾಲ್ದೆ ತೊನ್ವೆರು. ಕರಿನ 10 ವರ್ಷಲಿಡ್ದು ಕರಸೇವೆ 3 ವರ್ಷಲಿಡ್ದು ಸತ್ಯನಾರಾಯಣ ಪೂಜೆ ನಡೆತೊಂದುಂಡು. ನಮ್ಮ ಸಮಾಜೋಡು ಬೊಕ್ಕ ದೇಶೋಡು ಸುಖ ಶಾಂತಿ ನಿಲೆಯೂರಡೆಂದು ಉದ್ದೇಶದಿ ಒಂದು ಸತ್ಯನಾರಾಯಣ ಪೂಜೆ ನಡಪಾಂದು ಉಂಡು ಪಂಡೇರು. ಭಾನುಮತಿ ಪಾತೆರ್ದು ಗುಜ್ಜರಕೆದುಕು ಉಳಚರಂಡಿ ನೀರು ಒಲ್ತು ಸೇರನು ಪನ್ಪನೇನು ನಾಡ್ಪತ್ತದು ಅವಿನ ತಡಪರೆ ಕ್ರಮದೆತ್ತನುಂಡು. ಈ ಕಾರ್ಯ ಮುಗಿ ನಡೆದು ಬೊಕ್ಕ ಮಾರಿಗುಡಿ ದೇವರಿನ ಜಳಕ ನಡಪಾವಣೆಂದು ಪಂಡೇರು. ಮುಕ್ತೇಸರರು ಸುಭಾಷ್ ಚಂದ್ರ ಕಾಂಚನ್ ಪಾತೆರ್ದು ದೇವಸ್ಥಾನ ಜೀರ್ಣೋದ್ಧಾರದ ಪೊರ್ತುಡು ಜವಣೇರು ಸೇರಿದ ಕರಸೇವೆ ಕೂಟ ಕಟ್ಟದಿದ್ದದು ಬೋಳಾರ ಮಾತ್ರ ಬೇತೆ ಬೇತೆ ದೇವಸ್ಥಾನಗಳಿಗೆ ಹೋದು ಕರಸೇವೆ ಮಲ್ತೊಂದುಲ್ಲ. ಈ ಕೆಲಸ ಬುಡಂದೆ ನಡಪುಂಡೊಂದು ಪಂಡೇರು.
ಮಹಾಪೂಜೆ ಮಲ್ತದು ಭಕ್ತರಿಗೆ ಸೀರ್ತ ಗಂಧ ಪ್ರಸಾದ ಕೊರ್ದು ನುಪ್ಪು ಪ್ರಸಾದ ಪಟ್ಟಿಯರು. ಬೋಳಾರ ಗ್ರಾಮದ ಬೊಕ್ಕ ಸುತ್ತಮುತ್ತದ ಭಕ್ತರು ಪಾಲ್ಗೊಂಡಿರು. ಇದು ಗುಜ್ಜರಕೆರೆಯ ಒಂದು ತಾಯಿಯ ಸ್ಥಾನದ ಒಂದು ಸನ್ನಿಧಿಯಲ್ಲಿ ಒಂದು ವಿಶೇಷ ಪೂಜೆಯನ್ನು ಪ್ರತಿ ವರ್ಷವೂ ನಡೆಸಿಕೊಂಡು ಬರ್ತಿದ್ದಾರೆ. ಅದೇ ರೀತಿ ಇಂದು ಸಾಧಾರಣ 2,500 ಜನ ಸೇರುವಂತಹ ಈ ಒಂದು ಜಾಗದಲ್ಲಿ ಸಾಧಾರಣ ಒಂದು 3 ಗಂಟೆ ತನಕ ಸತ್ಯನಾರಾಯಣ ಪಾರಾಯಣ ಇದನ್ನೆಲ್ಲ ನಡೆಸಿಕೊಂಡು ಬರುವಂತಹ ಈ ಒಂದು ನಮ್ಮ ಕರಸೇವಕರ ಸಂಘ, ಇದು ಅಲ್ಲದೆ ಪ್ರತಿಯೊಂದು ದೇವಸ್ಥಾನಗಳಲ್ಲಿ ಸ್ವಚ್ಛತೆಯನ್ನು ಕಾಪಾಡಿಕೊಂಡು ಬರುವಲ್ಲಿ ನಮ್ಮ ಈ ಕರಸೇವಕರು ಬಹಳ ಶ್ರಮ ವಹಿಸುತ್ತಿದ್ದಾರೆ. ಇನ್ನು ಮುಂದೆಯೂ ಈ ಒಂದು ಕೆಲಸವನ್ನು ಸುಚಲಿತವಾಗಿ ಮಾಡಿಕೊಂಡು ಬಂದು ಈ ಒಂದು ಸತ್ಯನಾರಾಯಣ ಪೂಜೆಯ ವಿಶೇಷತೆಯನ್ನು ಇಡೀ ಪ್ರಪಂಚಕ್ಕೆ ಅಥವಾ ದೇಶಕ್ಕೆ ಸುಭಿಕ್ಷೆಯನ್ನು ನೀಡುವಲ್ಲಿ ಯಶಸ್ವಿಯಾಗಲಿ. ದೇವಸ್ಥಾನಡು ಜೀರ್ಣೋದ್ಧಾರದ ಸಮಯಡು ಎಂಗ್ಲು ಜವನೇರ ಪುರ ಒಟ್ಟಾದು ಒಂಜಿ ಕರಸೇವೆ ತಂಡನ ಎಂಗ್ಲು ರಚನೆ ಮಂತ ಅಲ್ಪರ್ದು ಬಕ್ಕ ಎಂಗ್ಲು ಪಿರತು ಅಂದೆ ಪ್ರತಿ ಸುಮಾರು ದೇವಸ್ಥಾನ ದೂರ ದೂರ ದೇವಸ್ಥಾನ ಎಲ್ಲ ನಮ್ಮ ಪರಿಸರದ ದೇವಸ್ಥಾನಡು ಕರಸೇವೆ ಮಂತದ್ದು ಯಶಸ್ವಿ ಆದು ಎಂಗ್ಲು ಒಂಜಿ ಆಜಿ ವರ್ಷ ನಡಪಯ ಅಂಚನೆ ಶ್ರೀ ಕ್ಷೇತ್ರದ ಮಾರಿಯಮ್ಮ ಕ್ಷೇತ್ರದ ಜಲಕ ಈ ಗುಜ್ಜರಕೆರೆ ಕ್ಷೇತ್ರಡು ಆವಂದಿತ್ತು. ಅವು ಸ್ಥಗಿತವಾದ ಕೆಲವು ಕಾರಣಾಂತರದಿಂದ ಸ್ಥಗಿತವಾದ ಕೆಲವು ವರ್ಷದ ಅಂಚನೆ ಇತ್ತು. ಅಂಚ ನಮ್ಮ ಮೂಲೊಂಜಿ ಸರಕಾರಕ್ಕೆ ಜಾಗೃತಿ ಮುಟ್ಟೋಡು ಪನ್ಪಿನ ಉದ್ದೇಶಡು ಈ ಸತ್ಯನಾರಾಯಣ ಪೂಜೆ ಮೂಲ ಹಮ್ಮಿಕೊಳ್ಳೋದು ಹಿಂದೂ ಸಮಾಜದ ಪೂರ ಜನಕ್ಲೇನು ಎಚ್ಚೆತ್ತುಕೊಳ್ಳೋದು ಜಾಗೃತಿ ಹಿಂದೂ ಜಾಗೃತಿ ನಡಪೋಡು ಒಂದು ಪನ್ಪಿನ ಉದ್ದೇಶಡು ಈ ಸತ್ಯನಾರಾಯಣ ಪೂಜೆ ಎಂಕ್ಲು ಮೂಲ ಮಂತದ ನಮ್ಮ ಗುಜ್ಜರಕೆರೆಯನ್ನು ಶ್ರೀ ಅಂಬಾಮಹೇಶ್ವರಿ ಸೇವಾ ಟ್ರಸ್ಟ್ದಾರು ಮೇರು ಸೀತಾರಾಮಣ್ಣನ ಮಾತೆರ್ಲ ಸೇರ್ದು ಬಾರಿ ಒಂಜಿ ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲೆರು. ಅಕ್ಕಲ್ನ ಈತೊಂಜಿ ಸ್ವಚ್ಛತಾ ಅಭಿಯಾನಡು ಕೆರೆ ಈತಾಂಡಲ ಅಭಿವೃದ್ಧಿಡು ಉಂಡು. ಮುರಣಿ ಸಂಡೆಲ ಪ್ರತಿ ಸಂಡೆ ಮಸ್ತ್ ಸಲ ಬತ್ತದು ಇಂಚಿನ ಕೆಲಸ ಮಂತುದೇರು. ನನ್ನಾತಲ ಅಕ್ಕಲ್ನ ಸಹಕಾರ ಎಂಕ್ಲಿಗೆ ಉಪ್ಪಡು ಬಂಡದು ಏನಕ್ಕಲ್ಡ ಕೇನುನ್ವೆ ನನ್ನಾತಲ ಒಂಚೂರು ಅಭಿವೃದ್ಧಿ ಆವೋಡು ಬಕ್ಕ ದಾದ ಪಂಡ ಐಟೊಂಜಿ ಮಾರಿಗುಡಿತ ದೇವೇರ್ನೊಂಜಿ ಜಳಕ ಆವೋಡು ಪನ್ಪಿನೊಂಜಿ ಉಂದುಂಡು. ಅಂಡ್ ಅವಕ್ಕೆ ಒಂಚೂರು ಬೇತೆ ನೀರು ಬತ್ತು ಸೇರುಂಡು ಪನ್ಪುನೊಂಜಿ ಉದ್ದೇಶನ ಮಾತೆರ್ಲೈತೆ ಪನ್ನೊಂದುಲ್ಲೇರು. ಅವೇನು ನನ್ನ ಎಂಕ್ಲು ದುಂಬು ಬರ್ಪಿನ ದಿನಟ್ಟು ಮಾತೆರ್ಲ ಸೇರ್ದು ಅವು ಒಲ್ಪಡ್ದು ಬರ್ಪುಂಡು ಬಂಡದು ಎಂಕ್ಲ ಇನ್ನು ನಾಡ್ದು ಬರಂದಿ ಲೆಕ್ಕಂತಿನ ವ್ಯವಸ್ಥೆ ಮಲ್ಪುವ. ರತ್ನಾಸ್ ವೈನ್ ಗೇಟ್ ಬೊಕ್ಕ ಶೂಲಿನ್ ಗ್ರೂಪ್ ಮಂಗಳೂರು ಪ್ರಾಯೋಜನೆಡು ಕರ್ನಾಟಕ ದ್ರಾಕ್ಷಿ ಬೊಕ್ಕ ವೈನ್ ಬೋರ್ಡ್ ಅಂಚನೆ ತೋಟಗಾರಿಕೆ ಇಲಾಖೆದ ಜೊತೆ ಸೇರಿಗೆಡು ಕದ್ರಾ ಪಾರ್ಕ್ಡ್ 2 ದಿನ ದ್ರಾಕ್ಷಾ ರಸ ಪ್ರದರ್ಶನ ಮಾರಾಟದ ಮಾಮಲ್ಲ ಮೇಳ ನಡೆತಂಡು. ರತ್ನಾಸ್ ವೈನ್ ಗೇಟ್ ಬೊಕ್ಕ ಶೂಲಿನ್ ಗ್ರೂಪ್ ಮಂಗಳೂರು ಪ್ರಾಯೋಜನೆಡು ಕರ್ನಾಟಕ ದ್ರಾಕ್ಷಿ ಬೊಕ್ಕ ವೈನ್ ಬೋರ್ಡ್ ಅಂಚನೆ ತೋಟಗಾರಿಕೆ ಇಲಾಖೆದ ಜೊತೆ ಸೇರಿಗೆಡು ಕುಡ್ಲದ ಕದ್ರಾ ಪಾರ್ಕ್ಡ್ 2 ದಿನ ದ್ರಾಕ್ಷಾ ರಸ ಪ್ರದರ್ಶನ ಮಾರಾಟದ ಮಾಮಲ್ಲ ಮೇಳ ನಡೆತಂಡು. ಕ್ರಿಸ್ಮಸ್ ಬೊಕ್ಕ ಹೊಸ ವರ್ಷಾಚರಣೆ ಮುಟ್ಟ ಬರಂದುಪ್ಪು ನಿಡ್ದಾವ್ರ ಗಿರಾಕಿಲು ವೈನ್ ದೆತ್ತನರೆ ದಿಂಜ ಜನ ಬಸದಿತ್ತೆರು. ವಿಧಾನ ಪರಿಷತ್ ಸದಸ್ಯರು ಐವನ್ ಡಿಸೋಜ ಶನಿವಾರ ವೈನ್ ಮೇಳ ಉದ್ದೀಪನ ಮಲ್ತೆರು. ಈ ಪೊರ್ತುಡು ಐವನ್ ಡಿಸೋಜ ಪಾತಿರ್ದು ವೈನ್ ಆರೋಗ್ಯಗೂ ಎಡ್ಡೆ ಸುತ್ತು. ಬರ್ಪುನ ಕ್ರಿಸ್ಮಸ್ ಹೊಸ ವರ್ಷ ವೈನ್ ಮೇಳದ ಸಂಭ್ರಮ ಹೆಚ್ಚ ಮಲ್ತದಂಡು. ಕುಡ್ಲದ ಜನ ವೈನ್ ದೆತ್ತೊಂದು ದ್ರಾಕ್ಷಿ ಬೆಳೆಗಾರರಿಗೂ ಪ್ರೋತ್ಸಾಹ ಕೊರುಡು. ಇಂಚಿನ ಮೇಳುಲೆಗೂ ಮಲ್ಲ ಸಂಸ್ಥೆಲು ಸಹಕಾರ ಕೊರುಡು ಎಂದು ಪಂಡಿರು. ಕೆಪಿಸಿಸಿ ಕಾರ್ಯಂತರು ಮಿಥುನ್ ರೈ ಪಾತಿರ್ದು ಕುಡ್ಲಡು ವರ್ಷಲ ವೈನ್ ಮೇಳಾದಿ ಒಂದು ದ್ರಾಕ್ಷಿ ಬೆಳೆಪನಕ್ಲೆಗೂ ಪ್ರೋತ್ಸಾಹ ಕೊರ್ಪುನ ಒಪ್ಪು ಗರ್ನ ಸಂಗತಿ. ಜನಕುಲು ಉಂದೆತ್ತ ಪ್ರಯೋಜನ ದೆತ್ತನೊಡೊಂದು ಪಂಡಿರು. ರತ್ನಾಸ್ ವೈನ್ ಗೇಟದ ರಮೇಶ್ ನಾಯಕ್ ಪಾತಿರ್ದು ವೈನ್ ಪಂಡ ದ್ರಾಕ್ಷರಸ ಶರೀರದ ನೆತ್ತೆರು ಚಲನೆಗೂ ಹೃದಯದ ಆರೋಗ್ಯ ಕಾತುನರೆ ಸಹಾಯ ಹಾಪುಂಡು. ಆಂಜನೊಕ್ಲು ಪೊಂಜೋನೊಕ್ಲು ಒಂದೇನು ಪರ್ಪುನೆಟ್ಟು ತಪ್ಪಿಜ್ಜಿಂದು ಪಂಡೇರು. ಪಾಲ್ದಾರರು ಸುಧಾಕರ್ ನಾಯಕ್, ಸುಚಿತ್ರಾ ನಾಯಕ್, ಮಹಾನಗರ ಪಾಲಿಕೆ ಸದಸ್ಯರು ಶಕಿಲಾ ಕಾವಾ, ಪ್ರವೀಣ್ ಈ ಪೊರ್ತುಡಿತ್ತರು. ಪ್ರದರ್ಶನ ಸಬಿತೂಪುನ ಮಾರಾಟ ಪನ್ಪುನ ಘೋಷಣೆ ವಾಕ್ಯದೊಟ್ಟಿಗೂ ನಡತಿನ ವೈನ್ ಮೇಳ ಐತಾರ ಅಕೇರಿ ಆಂಡು.
ಬಯಸ್ತೇನೆ ಹೆಚ್ಚಿನ ಮೇಳಗಳು ಎಲ್ಲ ಯಾವುದೆಲ್ಲ ವಿಧದಲ್ಲಿ ಹಬ್ಬಗಳು ಆಚರಣೆ ಮಾಡ್ತಿರೋ ಅದೆಲ್ಲವೂ ಇಲ್ಲಿಯೇ ನಡೆಯಲಿ ಮತ್ತು ಸಾರ್ವಜನಿಕವಾಗಿ ಹೆಚ್ಚು ಜನರು ಇದರಲ್ಲಿ ಭಾಗವಹಿಸಲಿ ಅಂತ ನಾನು ಆಸೆ ಪಡ್ತೇನೆ. ರಮೇಶ್ ಅಣ್ಣ, ನಿಮಗೆ ಶುಭಾಶಯಗಳು, ಒಳ್ಳೆಯದಾಗಲಿ. ನಿಮ್ಮ ಒಳ್ಳೆಯ ಚಿಂತನೆಯ ಮೂಲಕ ನಿಮಗೆ ಲಾಭ ಇದೆಯೋ ನಷ್ಟ ಇದೆಯೋ ನನಗೆ ಗೊತ್ತಿಲ್ಲ, ಆದರೆ ಸಮಾಜಕ್ಕಂತೂ ಲಾಭ ಇದೆ. ಯಾರಿಗೆ ಇಷ್ಟ ಇದೆಯೋ ಅವರಿಗೆ ಲಾಭ ಇದೆ, ಒತ್ತಾಯ ಯಾರಿಗೂ ಇಲ್ಲ. ಹಾಗಾಗಿ ಇದೊಂದು ಒಳ್ಳೆಯ ಕಾರ್ಯಕ್ರಮ ಅಂತೇಳೋ ಮೂಲಕ, ಇದರ ಮೂಲಕ ಯಾರು ದ್ರಾಕ್ಷಿಯನ್ನು ಬೆಳೆಸ್ತಾರೆ, ಬೆಳೆಗಾರರಿದ್ದಾರೆ, ರೈತರ ಪ್ರಾಡಕ್ಟ್ ಇದೆ, ಆ ರೈತರಿಗೆ ಇದರಿಂದ ಹೆಚ್ಚು ಲಾಭ ಆಗಲಿ ಮತ್ತು ಅವರು ತಯಾರು ಮಾಡಿದಂಥ ಎಲ್ಲ ಪ್ರಾಡಕ್ಟ್ಗಳು ಇಲ್ಲಿ ತಂದು ಸೇಲ್ ಆಗಲಿ ಅಂತೇಳಿ. ಬಹುಶಃ ಈ ಕಾರ್ಯಕ್ರಮ ಅತ್ಯಂತ ಯಶಸ್ಸುಡಾವಡು ಯಾನ್ಲ ಇವನ್ ಸರ್ಲ ಎಂಕುಲು ವೈನ್ ಬರ್ಪುನಕುಲು ಹತ್ತು ಆಂಡ ಎಂಕುಲ್ ಮೂಲು ಬೈದಿನಿ ಈರ್ ಮಲ್ಪುನಂಚಿನ ಈ ಕಾರ್ಯಕ್ರಮಕ್ಕೆ ಪ್ರೋತ್ಸಾಹ ಕೊರ್ರೆ. ಹೆಲ್ತ್ ಬೆನಿಫಿಟ್ಸ್ ಪಂಡ್ರೆ ಐ ಹೇಲ್ ಫ್ರಮ್ ಅ ಡಾಕ್ಟರ್ಸ್ ಫ್ಯಾಮಿಲಿ, though I'm not a doctor, so I do not know what are the exact health benefits, but yeah, but people say your complexion and all glows better once you drink wine. So wine helps in your complexion. ಶಕ್ಲಕ ಎರೆಗೆ ಬರೋ ಎಂಕ್ಲೆಗತ್ತು ಜವಾನಿ ಗೊಂಜೋಲಿಗೆ. ಸೊ ಅಂಚಾದು ಪುನಾಗ ಒನ್ಸ್ ಅಗೇನ್ ರಮೇಶನ್ನ ಈರ್ ಮಲ್ಪುನ ಈ ಕಾರ್ಯಕ್ರಮ ಅತ್ಯಂತ ಯಶಸ್ಸಾವಡು. ಕುಡ್ಲ ಇಂಚಿನ ಬೇತೆ ಬೇತೆ ರಂಗಲೆಡು ಕುಡ್ಲ ಪ್ರಸಿದ್ಧ ಆವಡು, ಬೇತೆ ಬೇತೆ ವಿಚಾರಲೆ ಕುಡ್ಲ ಪ್ರಸಿದ್ಧ ಆವಡು. ಮ್ಯಾಂಗ್ಳೂರ್ ಶುಡ್ ಬಿ ಫೇಮಸ್ ಫಾರ್ ವಾಂಟೆಡ್ ಥಿಂಗ್ಸ್, ನಾಟ್ ಫಾರ್ ಅನ್ವಾಂಟೆಡ್ ಥಿಂಗ್ಸ್ ಗ್ಲೋಬಲಿ ಎಂದು ಪನೊಂದು ಪಿರೋರೆಗೆ ಶುಭ ಹಾರೈಕೆ ಮಲ್ತೊಂದು. ಪುತ್ತೂರು ಸರ್ವೆದ ಶ್ರೀ ಮಹಾವಿಷ್ಣು ಸೇವಾ ಪ್ರತಿಷ್ಠಾನ ಆಣಾಜೆ ವೀರಮಂಗಳದ ಸಾರ್ವಜನಿಕ ಶ್ರೀ ಮಹಾಲಿಂಗೇಶ್ವರ ಕಟ್ಟೆ ಸಮಿತಿ ಆಣಾಜೆ ವೀರಮಂಗಳದ ಸಾಯುಡು ಡಿಸೆಂಬರ್ 14 ಸಾರ್ವಜನಿಕ ಶ್ರೀ ಶನೇಶ್ವರ ಪೂಜೆ ನಡಪೆರೆ ಇತ್ತದು ಆಲೆಕ್ಕೂಡು ಐತಾರ ಕ್ರೀಡಾ ಸಂಭ್ರಮ ನಡೆತಲು. ಪುತ್ತೂರು ತಾಲೂಕುದ ಸರ್ವೆ ಶ್ರೀ ಮಹಾವಿಷ್ಣು ಸೇವಾ ಪ್ರತಿಷ್ಠಾನ ಆನಾಜೆ ವೀರಮಂಗಳದ ನಿಲೆಟ್ ಸಾರ್ವಜನಿಕ ಶ್ರೀ ಮಹಾಲಿಂಗೇಶ್ವರ ಕಟ್ಟೆ ಸಮಿತಿ ಆಣಾಜೆ ವೀರಮಂಗಳದ ಸಾಕಾರೋಡು 24ನೇ ವರ್ಷದ ಸಂಭ್ರಮ ಸಾರ್ವಜನಿಕ ಶ್ರೀ ಶನೇಶ್ವರ ಪೂಜೆ ಡಿಸೆಂಬರ್ 14 ಶನಿವಾರ ವೀರಮಂಗಳದ ಸಾರ್ವಜನಿಕ ಶ್ರೀ ಮಹಾಲಿಂಗೇಶ್ವರ ದೇವರ ಕಟ್ಟೆಡ್ ಅಟ್ಟಣೆ ಮಲ್ತದೇರು ಆಲೆಕ್ಕೂಡು ಐತಾರ ವೀರಮಂಗಳದ ಪ್ರಿಯಂ ಶ್ರೀ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಮೈದಾನೋಡು ಕ್ರೀಡಾ ಸಂಭ್ರಮ ನಡೆತಂಡು. ಬಿನ್ನೆರು ಕಟ್ಟೆ ಸಮಿತಿ ದಕ್ಕಲು ಶ್ರೀ ಮಹಾವಿಷ್ಣು ಸೇವಾ ಪ್ರತಿಷ್ಠಾನದಕ್ಕಲು ಇದ್ದದು ಗೊಬ್ಬದ ಕೂಟ ಉದಿಪನಾಂಡು ಪ್ರಾಥಮಿಕ ಶಾಲಾ ಜೋಕ್ಲೆಗ್ ಅಭಿನಯ ಪದ ಪಂಪುನ ಚಕ್ಕುಲಿ ಬಲಿಪು ಪ್ರೌಢಶಾಲೆದ ಆಣುಲೆಗ್ ಮೈಲ್ ಬಲಿಪು ಸಂಗೀತ ಕುರ್ಸು ಪೊಣ್ಣುಲೆಗ್ ದಾಸಿರ್ನ ಪದ ಸಂಗೀತ ಕುರ್ಸು ಪೊಂಜೋಲೆಗ್ ಬಲ್ಲು ಇಪ್ಪುನ ಪಂತ ಮನೋರಂಜನೆದ ಪಂತ ಆಂಜೋನಕ್ಲೆಗ್ ಶಟಲ್ ಬ್ಯಾಡ್ಮಿಂಟನ್ ಬೊಕ್ಕ ಕಬಡ್ಡಿ ಪಂತ ನಡೆತಂಡು. ಶಾಲಾ ಜೋಕುಲು ಸುತ್ತಮುತ್ತದ ಜವನೇರು ಜವಂದಿಲು ಸಮಿತಿ ದಕ್ಕಲು ಗೊಬ್ಬುಲೆಡು ಪಾಲ್ದೆ ತೊಂಡೆರು. ಇಡೀ ದಿನದ ಗೊಬ್ಬುಡು ಬಯ್ಯಗು ಮುಗಿತಲ ಲೇಸಿ ನಡೆತಂಡು. ಶ್ರೀಮಾತಾ ಸೌಹಾರ್ದ ಸಹಕಾರಿ ಸಂಘ ಪುತ್ತೂರ್ದ ಗುರ್ಕಾರ್ಯರು ದಾಮೋದರ ಕುಲಾಲ್ ಗುರ್ಕಾರ್ಮೇಡು ಬಿನ್ನೆರ್ನ ಒಟ್ಟು ಸೇರಿಗೆಡು ಪಂತಲೆಡು ಗೆಂದಿನಕ್ಲಿಗೆ ಇನ್ನಾಮ್ನೇನು ಪಟ್ಟಿಯರು. ಎಸ್ಡಿಎಂ ಪ್ರೌಢಶಾಲೆ ಭಕ್ತ ಕೋಡಿದ ಜೊತೆ ಶಿಕ್ಷಕರು ವಿಜಯಕುಮಾರ್, ವೀರಮಂಗಳ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯರು ಶ್ರೀಮತಿ ಲೀಲಾವತಿ, ನರಿಮುಗಿರ್ ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರ ಸಂಘದ ಒತ್ತು ಗುರ್ಕಾರ್ದಿ ಶ್ರೀಮತಿ ಪವಿತ್ರ ಕೆಪಿ ಬಿನ್ನೆರಾದ ಪಾಲ್ದೆತ್ತೊಂಡೆರು. ಶ್ರೀ ಮಹಾವಿಷ್ಣು ಸೇವಾ ಪ್ರತಿಷ್ಠಾನದಕ್ಕಲು ಸಾರ್ವಜನಿಕ ಶ್ರೀ ಮಹಾಲಿಂಗೇಶ್ವರ ಕಟ್ಟೆ ಸಮಿತಿದಕ್ಕಲು ಈ ಪೊರ್ತುಡು ಒಟ್ಟಿಗಿತ್ತೇರು.
ಹಳಿಯಂಗಡಿ ಕೈತಲ್ದ ತೋಕೂರು ಶ್ರೀ ಸುಬ್ರಹ್ಮಣ್ಯ ಸ್ವಾಮಿ ದೇವಸ್ಥಾನಡು ಷಷ್ಠಿ ಉಚ್ಚೇದ ತೇರು நடத்தல ಸುಬ್ರಹ್ಮಣ್ಯ ಕ್ಷೇತ್ರಲಿಡು ತೇರ್ದ ಪೊರ್ತುಡು ಮಿತ್ತಡೆ ಗರುಡ ರಾಪನವು ವಿಶೇಷ ಆದಿತ್ತದು ಒಂದೇನು ಶುಭ ಶಕುನ ಅಂದು ಭಕ್ತರು ನಂಬುದೇರು. ಹಳೆಯಂಗಡಿ ತೋಕೂರು ಶ್ರೀ ಸುಬ್ರಹ್ಮಣ್ಯ ಸ್ವಾಮಿ ದೇವಸ್ಥಾನಡು ಷಷ್ಠಿ ಉಚ್ಚೇದ ಲೆಕ್ಕೊಡು ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮ ಬೊಕ್ಕ ತೇರು ನಡೆತಡು ಊರು ಪರವೂರ ದಿಂಜ ಜನ ಭಕ್ತರು ಪಾಲ್ದಿತ್ತೊಂಡೆರು. ದೇವರು ತೇರು ಏರ್ ನಡೆದ ಬೊಕ್ಕ ಭಕ್ತರು ಬಾರಿ ಭಕ್ತಿ ಶ್ರದ್ಧೆಡು ತೇರೊಯ್ತೆರು. ತೇರ್ದ ಪೊರ್ತುಡು ಸುಬ್ರಹ್ಮಣ್ಯ ದೇವರನ ದೇವಸ್ಥಾನಲಿಡು ಗರುಡೆ ರಾಪನವು ವಿಶೇಷವಾದಪ್ಪುಂಡು. ಅಂಚನೆ ತೋಕೂರು ಸುಬ್ರಹ್ಮಣ್ಯ ದೇವರನ ರಥೋತ್ಸವ ಪೊರ್ತುಡು ಗರುಡೆ ಪಕ್ಕಿ ಒಂಜಿ ಮಿತ್ತಡೆ ಒಂತೆ ಪೊರ್ತು ರಾವೊಂದಿತ್ತದು ಒಂದು ಶುಭ ಶಕುನ ಅಂದು ಭಕ್ತರ್ನ ನಂಬಿಕೆ ಆದುಂಡು. ವರ್ಷಲ ಗರುಡೆ ಬರ್ಪುಣೊಂದು ಭಕ್ತರು ಪಂಪೆರು. ಪುರಾಣದ ಪ್ರಕಾರ ಗರುಡೆ ಪಕ್ಕಿ ಮಹಾವಿಷ್ಣು ದೇವರಿನ ಸವಾರಿ ಗುಪ್ಪನವು ಆದುಂಡು. ಶಬರಿಮಲೆಟ್ ಮಕರ ಸಂಕ್ರಾಂತಿಗೆ ಪಂದಳ ಅರಮನೆಡ್ದು ತಿರುವಾಭರಣ ಬಣ್ಣಗಲ ಗರುಡೆ ರಾವೊಂದು ಬರ್ಪನೇನು ತೂವಲಿ. ಗರುಡೆ ರಾಯಿನ ದಿಕ್ಕಲಿನೆ ತೂದು ಶಕುನ ಪನ್ಪುನ ಕುಲ್ಲ ಒಲ್ಲೆರು. ಬೇತೆ ಬೇತೆ ದೇವಸ್ಥಾನಲಿನ ಉಚ್ಚೇದ ಪೊರ್ತುಡು ಗರುಡೆ ಪಕ್ಕಿ ದೇವಸ್ಥಾನ ಬೊಕ್ಕ ಕೊಡಿ ಮರಕ್ಕು ಸುತ್ತು ಪಾಡದ ಪೋಪನ ಕತೆಕ್ಲೇನು ಕೇಂದ. ಬಾರಿ ಕಾರ್ಣಿಕದ ತೋಕೂರು ಸುಬ್ರಹ್ಮಣ್ಯ ದೇವಸ್ಥಾನಡ್ಲ ಈ ಸಂಗತಿ ನಡೆತದುಂಡು. ಒಡಿಪ್ಪು ಗುಂಜಿಬೊಟ್ಟದ ಸಗ್ರಿ ಶ್ರೀ ವಾಸುಕಿ ಸುಬ್ರಹ್ಮಣ್ಯ ದೇವಸ್ಥಾನ ಶನಿವಾರ ಷಷ್ಠಿ ಉಚ್ಚಯ ಬುಕ್ಕ ಚಂಡಿಕ ಹೋಮ ನಡೆತಂಡು ರಾತ್ರಿ ನಾಗಮಂಡಲ ಸೇವೆ ಕೊರಿಯರು. ಸುಬ್ರಾಯ ಕುಮಾರ ಸ್ಕಂದ ಷಣ್ಮುಖ ಕಾರ್ತಿಕೇಯ ಸುಬ್ರಹ್ಮಣ್ಯ ಇಂಚ ಬೇತೆ ಬೇತೆ ಪುದರ್ಲಿಡ್ ಆರಾಧನೆ ಮಲ್ತೊಂದುಪ್ಪನ ಪಾರ್ವತಿ ಪರಮೇಶ್ವರರ್ನ ಮಗೆ ಸುಬ್ರಹ್ಮಣ್ಯ ದೇವರ್ನ ಷಷ್ಠಿ ಉಚ್ಚಯ ಶನಿವಾರ ನಾಡುಡೋರ್ಮೆ ಬಾರಿ ಸಂಭ್ರಮಡು ನಡೆತಂಡು. ಸುಬ್ರಾಯ ದೇವೇರು ಬೊಕ್ಕ ನಾಗ ಬೆರ್ಮೆರು ಒಂಜಾದಪ್ಪುನ ಮಹಾಶಕ್ತಿ ಪನ್ಪುನ ಮಾಮಲ್ಲ ನಂಬಡಿಗಿಡು ಭಕ್ತರು ಬಾರಿ ಭಕ್ತಿ ಶ್ರದ್ಧೆಡು ಸುಬ್ರಹ್ಮಣ್ಯ ದೇವರಿನ ನಂಬೊಂದು ಷಷ್ಠಿ ವ್ರತ ಮಲ್ತೊಂದುಲ್ಲೆರು. ಒಡಿಪ್ಪು ಕುಂಜಿಬೊಟ್ಟದ ಸಗ್ರಿ ಶ್ರೀ ವಾಸುಕಿ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಷಷ್ಠಿ ಮಹೋತ್ಸವ ಚಂಡಿಕ ಹೋಮದ ಒಟ್ಟುಗೂ ನಡೆತಂಡು. ಬಯ್ಯಗ್ ಭಜನಾ ಸಂಕೀರ್ತನೆ ಪಾಡಿಗಾರ್ ಲಕ್ಷ್ಮೀನಾರಾಯಣ ಉಪಾಧ್ಯ ಬೊಕ್ಕ ಕೂಟದ ಕ್ರೀಡದ ಭಕ್ತಿ ರಸಾಯನ ಕಾರ್ಯಕ್ರಮ ಮೂಡ್ದು ಬತ್ತಂಡು. ರಾತ್ರಿ ನಾಗದರ್ಶನದ ಒಟ್ಟುಗೂ ಹಾಲಿಟ್ಟು ಸೇವೆ ಆದ ನಾಗಮಂಡಲ ಸೇವೆ ನಡೆತಂಡು. ಊರು ಪರವೂರ ಭಕ್ತರು ಪಾಲ್ದೆತ್ತೊಂದು ಶ್ರೀ ವಾಸುಕಿ ಸುಬ್ರಹ್ಮಣ್ಯ ದೇವರನ ಎಂಬು ನಟ್ಟುಂಡೆರು. ನಾಗದರ್ಶನದಾರು ಸಗ್ರಿ ಗೋಪಾಲ್ ಕೃಷ್ಣ ಸಾಮುಗೇರು ಯು ಮೋಹನ್ ಭಟ್ ಅಣ್ಣಮಿಗ್ಗೆರ್ಲು ಎಸ್ ರಾಜಗೋಪಾಲ್ ಭಟ್ ಬೊಕ್ಕ ಕುಟುಂಬ ಸಂಸಾರದ ಕುಲು ಪಾಲ್ದೆತ್ತೊಂಡೆರು. ಕರಾವಳಿದ ಈ ಭೂಮಿ ದೇವರನ ನಾಡಾದುಂಡು. ಶ್ರೀ ಮಹಾಮಾರಿಯಮ್ಮನ ದೇವಸ್ಥಾನ ಜೀರ್ಣೋದ್ಧಾರಗೂ ಮಾತಿರ್ನಲ ಸಹಾಯ ಅಗತ್ಯ ಅಂದ ಶಾಸಕರು ವೇದವ್ಯಾಸ್ ಕಾಮತ್ ಪಂತೆರು. ಕುಡ್ಲದ 24 ಮನೆ ತೆಲುಗು ಶೆಟ್ಟಿ ಸಮುದಾಯದ ಶ್ರೀ ಮಹಾಮಾರಿಯಮ್ಮ ದೇವಸ್ಥಾನ ಜೀರ್ಣೋದ್ಧಾರದ ಭಿನ್ನಾಯ್ತೊನ್ನ ಓಲೆ ಬಿಡುಗಡೆ ಮಲ್ತದು ಆರ್ಪಾತೆರಿಯರು. ಕುಡ್ಲದ ಗೌರಿ ಮಠ ಮಾರ್ಗದಲ್ಲಿ ಪೊಪ್ಪುನ 24 ತೆಲುಗು ಶೆಟ್ಟಿ ಸಮುದಾಯದ ಶ್ರೀ ಮಹಾಮಾರಿಯಮ್ಮ ದೇವಸ್ಥಾನ ಜೀರ್ಣೋದ್ಧಾರ ಸಮಿತಿ ದಾನಿಲಿಟ್ಟು ಮಹಾಸಭೆ ಬೊಕ್ಕ ಜೀರ್ಣೋದ್ಧಾರದ ಭಿನ್ನೈತನ್ನ ಓಲೆ ಬಿಡುಗಡೆ ಕಾರ್ಯಕ್ರಮ ಆಯ್ತಾರ ನಡೆತಂಡು.
ಆಶಾ ನಟರಾಜ್ ಮಾತ್ರೆಲ್ಲ ಇಟ್ಕೊಂಡರು. ಶಾಸಕರು ವೇದವ್ಯಾಸ್ ಕಾಮತ್ ಮಾಸ ಬಿಟ್ಟು ಮಲ್ಲ ಭಿನ್ನರಾದ ಇತದು ಜೀರ್ಣೋದ್ಧಾರಗೂ ಭಿನ್ನ ತನ್ನ ಓಲೆ ಬಿಡುಗಡೆ ಮಲ್ತಿರು. ವೇದವ್ಯಾಸ್ ಕಾಮತ್ ಪಾತಿರ್ದು 4 ಕೋಟಿ ರೂಪಾಯಿ ಖರ್ಚಿಡ ಕ್ಷೇತ್ರ ಜೀರ್ಣೋದ್ಧಾರ ಆಯ್ರೆ ಇತದು ಇದಕ್ಕೆ ಮಾತಿರ್ನಲ್ಲ ಸಹಾಯ ಅಗತ್ಯ. ಕರಾವಳಿದ ಈ ಭೂಮಿ ದೇವೇರ್ನ ನಾಡಾದುಂಡು. ಈ ಕ್ಷೇತ್ರದ ಜೀರ್ಣೋದ್ಧಾರಗಳ ಸರ್ವೇರ್ನಲ್ಲ ಅಗತ್ಯ ಉಂಡು ಎಂದು ಪಂಡರು. ಮಹಾನಗರ ಪಾಲಿಕೆ ಸದಸ್ಯರು ಪೂರ್ಣಿಮಾ, ಈಶ್ವರಿ ಮೆಟಲ್ಸ್ ಆಡಳಿತ ನಿರ್ದೇಶಕರು ಪಿ ಅರ್ಮುಗಂ, ಮೈಕ್ರೋ ಎಲೆಕ್ಟ್ರಿಕಲ್ಸ್ ಯಜಮಾನಿಯರು ದಿಲೀಪ್ ಜೈನ್, ಪ್ರಧಾನ ಕಾಶಿ ಸದನದ ಜಯರಾಮ್ ಭಟ್, ಬೊಕ್ಕ ನಿರಂಜನ್ ಭಟ್, ಕರ್ಣಿಕಾ ಮುಖ್ಯಪ್ರಾಣ ದೇವಸ್ಥಾನದ ಮುಕ್ತೇಸರರು ಗುರುರಾಜ್ ಭಟ್, ಮಂಜಣ್ಣ ಸೇವಾ ಬ್ರಿಗೇಡ್ ತಾಪಕ ಗುರ್ಕಾರ್ಯರು ಮನೋಜ್ ಕುಮಾರ್ ಕೋಡಿಕೆರೆ, ಬಜಲಕೇರಿ ಫ್ರೆಂಡ್ಸ್ ಗುರ್ಕಾರ್ಯರು ಹರೀಶ್, ಸಮಿತಿದ ಮುಖ್ಯ ಸಲಹೆಕಾರ್ಯರು ಬೊಕ್ಕ ದೇವಸ್ಥಾನ ಟ್ರಸ್ಟ್ ಗುರ್ಕಾರ್ಯರು ಕನಕರಾಜಿಯಂ, ಒತ್ತು ಗುರ್ಕಾರ್ಯರು ದೊರೆಸ್ವಾಮಿ, ಮುಕ್ತೇಸರರು ಪಿಸಿ ತಂಗವೇಲು, ಗೋಪಾಲಕೃಷ್ಣ ಉಳ್ಳಾಲ್ ಬೈಲು, ಮಂಜುನಾಥ ಗುರುಪುರ, ರಾಜೇಶ್, ಮಹಾಮಾರಿಯಮ್ಮ ಯುವಕ ವೃಂದದ ಗುರ್ಕಾರ್ಯರು ನಟರಾಜ್ ಬಾಜ್ಪೆ, ಸಮಿತಿ ಗುರ್ಕಾರ್ಯರು ದಿನೇಶ್ ಎಂಆರ್, ಗಣೇಶ್ ಆರ್, ರಮೇಶ್ ಜಿ ಇಂಚ ದೇವಸ್ಥಾನದ ಟ್ರಸ್ಟ್ ಬೊಕ್ಕ ಜೀರ್ಣೋದ್ಧಾರ ಸಮಿತಿದ ಪದಾಧಿಕಾರಿಗಳು ಪಾಲ್ಗೊಂಡಿರು. ವರ್ಷಾವಧಿ ನಾನು ಒಂದು 2-4 ಕಾರ್ಯಕ್ರಮಕ್ಕೆ ನನಗೆ ಲಕ್ಷಗಟ್ಟಲೆ ರೂಪಾಯಿ ಡೊನೇಷನ್ ಕೊಡುವವರು. ಹಾಗಾಗಿ ನನ್ನ ಗುರುಗಳು ಅಂತ ಹೇಳ್ಬೋದು. ನಿಮಗೆ ಅತ್ಯಂತ ಗೊತ್ತುಂಟು ಗೊತ್ತಿಲ್ಲ, ನಾನು ಎಲ್ಲ ಇವರಿಗೆ ಹೇಳಿದೆ, ಇವರ ಅಧ್ಯಕ್ಷರಿಗೆ, ಜೀರ್ಣೋದ್ಧಾರ ಅಧ್ಯಕ್ಷರಿಗೆ, ಈ ಈಶ್ವರಿ ಮೆಟಲ್ಸ್ ಮಾಲಕರು ಬಗ್ಗೆ ಎಂಗ್ಲೂಪುರ ಅಗತ್ಯ ಇಜ್ಜಿ ಅಂತ ಹೇಳಿದೆ. ನಾನು ಕಾರ್ಪೊರೇಟರ್ ಇನ್ನೊಬ್ರು ಯಾರು ಅಗತ್ಯ ಇಲ್ಲ, ಅವರೊಬ್ಬರು ಸಾಕು ಅಂತೇಳಿ. ಯಾಕಂತ ಹೇಳಿದ್ರೆ ಅವರಿಗೆ ಬಹಳ ದೊಡ್ಡ ಶಕ್ತಿ ಇದೆ, ತಾಕತ್ತಿದೆ, ಒಳ್ಳೆಯ ಮನುಷ್ಯರು. ಹಾಗಾಗಿ ಅವರು ಕೂಡ ಕೊಡುಗೈ ದಾನಿಗಳು. ಇಂಥ ಕೊಡುಗೈ ದಾನಿಗಳ ಸಹಕಾರವನ್ನು ಪಡ್ಕೊಂಡು ನಮ್ಮ ಗೌರವಾನ್ವಿತ ರಾಜೇಶ್ ಇದ್ದಾರೆ, ಅವರು ಕೂಡ ಕೊಡುಗೈ ದಾನಿಗಳು. ಹೀಗೆ ತುಂಬ ಕೊಡುಗೈ ದಾನಿಗಳ ಸಹಕಾರವನ್ನು ಪಡ್ಕೊಂಡು ಸರ್ಕಾರದ ಇನ್ನಿತರ ವ್ಯವಸ್ಥೆಗಳ, ಮಹಾನಗರ ಪಾಲಿಕೆ ಇನ್ನಿತರ ವ್ಯವಸ್ಥೆಗಳ, ನೋಡಿ ಜೈನ್ ಸಮುದಾಯದವರಿದ್ದಾರೆ, ದಿಲೀಪ್ ಜೈನ್ ಅವರು, ಮೈಕ್ರೋ ಎಲೆಕ್ಟ್ರಿಕಲ್ಸ್ ಮಾಲಕರು, ಬಹಳ ದೊಡ್ಡ ಕೊಡುಗೈ ದಾನಿ. ಕುಡ್ಲ ಪದಂಗಡಿ ಭಟ್ರ ಕುಮೇರು ಸ್ವಾಮಿ ಕೊರಗತನಿಯ ಸಾನ್ನಿಧ್ಯೋಡು ಆಯ್ತಾರ 3ನೇ ವರ್ಷದ ಪ್ರತಿಷ್ಠಾ ವರ್ಧಂತಿ ಆಚರಣೆ ಮಲ್ತೆರು. ಹೋಮ ಸಾನ್ನಿಧ್ಯ ಕಲಶ ತಂಬಿಲ ಸೇವೆ ಕರಿತದು ಕೊರಗತನಿಯ ದೈವದ ಕೋಲ ಬಾರಿ ಗೌಜಡು ನಡೆತಡು. ಕಲ್ಜಿಗುಡು ಬಾರಿ ಕಾರ್ಣಿಕದ ದೈವ ಅದು ನಮ್ಮಿಂಚಿ ಭಕ್ತರಿನ ಕಾತೊಂದು ಬರೊಂದುಲೆರು ಮಾಮಾಯ್ಕಾರೆ ಸಾರ್ಲಪಟ್ಟದ ಕೊರಗಜ್ಜೆ ಎನ್ಸೂರ ಬರ್ಕಿದ ಬೈರಕ್ಕೆ ಬೈದಿದಿಗ ತಿಕ್ಕಿನ ಆಣಬಾಲೆ ಕೊರಗತನಿಯೇ ಎನ್ಸೂರ ಬರ್ಕೆಗೆ ಬತ್ತದು ಮಾಮಲ್ಲ ಕಾರ್ಣಿಕ ತೋಜಾದು ಕಾಯ ಬಿಡ್ತು ಮಾಯಿಗು ಸಂದಿನ ಮಾಮಲ್ಲ ಸತ್ಯಾದು ಭಕ್ತರ್ನ ಆರ ಭಾರತು ಒಂದು ಕಲ್ಜಿಗುಡು ತುಳುನಾಡುಡೋರ್ ಮೇಲ ಆರಾಧನೆ ಪಡೆಯೊಂದುಲ್ಲೆರು. ಕುಡ್ಲಡು ಅವಲವಳು ದೈ ಮರಕ್ಲೆನ ಕಟ್ಟೆದ ಮುದೆಲೆಡು ಕೊರಗಜ್ಜನ ನಂಬೊಂದಿತದು. ಪದಂಗಡಿ ಭಟ್ರ ಕುಮೇರಡು ದೈವಾರಾಧಕರು ಭಾಸ್ಕರ ಬಂಗೇರರ್ನ ದುಂಬಾಳ್ತಿಡು ಸ್ವಾಮಿ ಕೊರಗತನಿಯ ಸಾನ್ನಿಧ್ಯ ಕಟ್ಟದು ಕೊರಗಜ್ಜನು ನಂಬೊಂದು ಬೈದರು. ಬಾರಿ ಕಾರ್ಣಿಕದ ಸಾನ್ನಿಧ್ಯ ಆದುಪ್ಪುನ ಭಟ್ರ ಕುಮೇರಡು ಐತಾರ 3ನೇ ವರ್ಷದ ಪ್ರತಿಷ್ಠಾ ದಿನಾಚರಣೆ ಮಲ್ತಿರು. ಮಹಾಗಣಪತಿ ಹೋಮ, ಸಾನ್ನಿಧ್ಯ ಕಲಶ, ತಂಬಿಲ ಸೇವೆ, ಭಜನಾ ಸಂಕೀರ್ತನೆ ಆದು ಸ್ವಾಮಿ ಕೊರಗತನಿಯ ದೈವದ ಕೋಲ ಸೇವೆ ನಡಪಾಯರು. ಮಧ್ಯಾಹ್ನ ಕೋಲ ಮುಗಿತಲ ಆದು ಊರ ಪರ ಊರ ಭಕ್ತರು ಕೊರಗಜ್ಜನ ಇಮ್ಮು ನಟ್ಟೊಂದು ದೈವದ ಕೈಟು ಕರಿಗಂಧ ಬೂಳ್ಯ ಆದಿ ತೊಂಡೆರು. ಕೋಲೊಡ್ದು ಬೊಕ್ಕ ನುಪ್ಪು ಪ್ರಸಾದ ಅಟ್ಟಣೆ ಆದಿತ್ತಂಡು. ದೈವಾರಾಧಕರು ಬೊಕ್ಕ ಸಾನ್ನಿಧ್ಯದ ಯಜಮಾನರು ಭಾಸ್ಕರ ಬಂಗೇರ, ಅರಣಪ್ಪೆ ವಿಮಲಾ ಬೊಕ್ಕ ಬಡಿದಿ ವಿಜಯ್ ಭಾಸ್ಕರ್ ಬಂಗೇರ ಬೊಕ್ಕ ಕುಟುಂಬ ಸಂಸಾರದ ಕುಲು ಈ ಪೊರ್ತುಡಿತದು ಕೊರಗತನಿಯ ದೈವದ ಇಮ್ಮು ನಟ್ಟೊಂದು ಕರಿಗಂಧ ಬೂಳ್ಯ ಪುರ್ಸಾದ ಆದಿ ತೊಂಡೆರು.
ವಾತ್ಸಲ್ಯ ಛಾಯಾ ಟ್ರಸ್ಟ್ ಹಿರಿಯರ್ನ ಹಗಲು ಯೋಗಕ್ಷೇಮ ಕೇಂದ್ರನು ಸೂರತ್ ಸಾಗರ್ ಕುಂಪಳ ಮೇರು ನಡಪ ಹೊಂದಿತ್ತದು ಮೇರನ ಮುತಾಲಿಕೇಡು ಹಿರಿಯರಿಗೆ ಉಚಿತವಾದ ಆಯುಷ್ಮಾನ್ ಭಾರತ್ ಪ್ರಧಾನಮಂತ್ರಿ ಯೋಜನೆದ ಹಿರಿಯರ್ನ ಆರೋಗ್ಯ ಸುಧಾರಣೆಗಾದ ಆಯುಷ್ಮಾನ್ ಕಾರ್ಡ್ ವಿತರಣೆ ಮಲ್ತಿರು. ವಾತ್ಸಲ್ಯ ಛಾಯಾ ಟ್ರಸ್ಟ್ ಹಿರಿಯರ್ನ ಡೇ ಕೇರ್ ಸೆಂಟರ್ನ ಸೂರತ್ ಸಾಗರ್ ಕುಂಪಳ ಮೇರು ನಡಪ ಹೊಂದಿತ್ತದು. ಈ ಸಂಸ್ಥೆದ ಉದಿಪನನು ಮಾನ್ಯ ಸಂಸದರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಮೇರು ಇಂಚಿಪ್ಪ ಉದಿಪನ ಮಲ್ತೆರು. ಉದಿಪನದ ಮದಿಪು ಕೊರ್ನಂಚಿನ ಸಂಸದರು 15 ದಿನತೊಲೈ ಹಿರಿಯರ್ನ ಆರೋಗ್ಯದ ಹಿತದೃಷ್ಟಿಡ್ ಆಯುಷ್ಮಾನ್ ಕಾರ್ಡ್ ವಿತರಣೆ ಮಲ್ಪೊಡು ಪಂಡದು ಪಂದಿತ್ತೆರು. ಅರೆನ ಮಾರ್ಗದರ್ಶನದ ಪ್ರಕಾರ ಶ್ರೀಯುತ ಸೂರತ್ ಸಾಗರ್ ಕುಂಪಳ ಮೇರು ಹಿರಿಯರಿಗೆ ಉಚಿತವಾದ ಆಯುಷ್ಮಾನ್ ಭಾರತ್ ಪ್ರಧಾನಮಂತ್ರಿ ಯೋಜನೆದ ಲಾಭ ಪಡೆಯರೆ ಹಿರಿಯರ್ನ ಆರೋಗ್ಯ ಸುಧಾರಣೆಗಾದ ಧರ್ಮಗೂ ಈ ಒಂಜಿ ಸೇವೆನು ನಡಪಾದ ಕೊರಿಯರು. 14 ದಿನತೊಲೈ ನಲ್ಪ ಹಿರಿಯರಿಗೂ ಆಯುಷ್ಮಾನ್ ಕಾರ್ಡ್ನು ಯಶಸ್ವಿಯಾದ ವಿತರಣೆ ಮಲ್ತೆರು. ಅಂಚನೆ ಈ ಪೊರ್ತುಡು ಆಯುಷ್ಮಾನ್ ಕಾರ್ಡ್ ವಿತರಣೆದ ಕಾರ್ಯಕ್ರಮ ನಡಪಾದ ಕೊರ್ನ ಜಿಲ್ಲಾ ವೆಲ್ನಾಕ್ ಆಸ್ಪತ್ರೆದ ಅಧಿಕಾರಿಗಳಿಗೆ ಅಂಚನೆ ಸಿಬ್ಬಂದಿಗಳಿಗೆ ಧನ್ಯವಾದನು ಸಮರ್ಪಣೆ ಮಲ್ತೆರು. ಹಿಂದೂ ಯುವಸೇನೆ ಓಂ ಸಾಯಿ ಶಾಖೆ ನಂದನಾಪುರ ಆಕಾಶಭವನ ಮೊಕ್ಲೆನ ನೆರಳಿಡು ಡಿಸೆಂಬರ್ 17 ಐತಾರ ಸ್ಥಳೀಯ ಪುಂಜೋಲೆಗ ಬೊಕ ಜೋಕ್ಲೆಗಾದ ಕ್ರೀಡಾಕೂಟ ಅಟ್ಟಣೆ ಆತಂಡ. ಅಂಚನೆ ಹಿಂದೂ ಯುವಸೇನೆ ಓಂ ಸಾಯಿ ಶಾಖೆ ನಂದನಪುರ ಆಕಾಶಭವನ ಅಂಚನೆ ಕೆಎಂಸಿ ಅತ್ತಾವರ ಮೊಕ್ಲೆನ ಸಹಯೋಗಡು ನೆತ್ತೆರದಾನ ಶಿಬಿರ ಡಿಸೆಂಬರ್ 22 ಕಾಂಡೆ ಎಣ್ಮರೆಡ್ದು ಮಧ್ಯಾಹ್ನ 1 ಗಂಟೆ ಮುಟ್ಟ ಹಿಂದೂ ಯುವಸೇನೆ ಕಾರ್ಯಾಲಯ ನಂದನಪುರಟ ನಡಪುಂಡು. ಆನಿಬಯ್ಯ 6 ಗಂಟೆಗೆ ಸಭಾ ಕಾರ್ಯಕ್ರಮ ಅಂಚನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪೆರೆಯುತ್ತದೆ. 8:30 ಗಂಟೆಗೆ ಕತೆ ಎಡ್ಡೆಂಡು ನಾಟಕ ನಡಪುಂಡು ಪಂಡದು ಸಂಘಟಕರು ಪ್ರಕಟಣೆ ತೆರಿಪಾದಿರು. ಇಡೆಗು ಇನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ನಾನೆಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಸೊಲ್ಮೇಲು.